So guys, ini perlu kate. Hi, hello, good morning guys. Welcome back to Yenna YouTube channel. Ada atundu barsa varpileka undu. ಒಂದೊಂದು ಗಿಡ ಅದಲೆ ಚಿಕ್ಕು ಆತಮ್ಮ ಚಿಕ್ಕದಲ್ಲ ಕಜ್ಜ ಬೀಜ ತನಕ ಎನ್ನ ದೊಡ್ಡಮ್ಮ ಮೇರು ಹಾಯ್ ಮಲ್ಪ್ಲೆ ಹಾಯ್ ಮಲ್ಪ್ಲೆ ವಿಡಿಯೋ ಮೇರಡ ಕುಲೊಂದು ಈ ಗಿಡ ತಪಾತಿರೋ ನಿತ್ತೀನಿ ಏನ್ ದುಂಬು ಮುಲ್ಪೈಪುನಾಗ ಒಲು ತೋಟ ಮತ್ತ ಮಲ್ತಿತ್ತೆ ಹೂ ಐಟ್ ಗುವೆಲ್ದ ಅಂಚಿಡು ಫುಲ್ ತೋಟ ಇತ್ತಂಡು ಪೂತ ಗಿಡ ಮತ್ತ ರಾಸಿ ಒಂದು ಎನ್ನ ಅಣ್ಣ ಆರಿಗೆ ಮಸ್ತ್ ಇಷ್ಟ ಗಿಡ ಪಂಡ ಆರೇ ನಡ್ತೀನಿ ಪುರ ಹತ್ತಲೆ ಗಾರೆಕಲ್ ಎತ್ತೊಂದಿಲ್ಲರಮ್ಮ ಹಿಂಗೆ ಮತ್ತೆ ಒಂದು ಇಂಕಲ್ನ ಪೇಟೆ ತಲೆ ಹಂಗ ತೇಜಂದ ಅಂಗಡಿ ಓಪನ್ ಮಾಡಿದ್ದಾಳೆ ಉದ್ದ ಕೋಲಿದ್ದ ನೂಕುತ್ಪತ್ತು ಸ್ಟೂಲು ಮಿತ ಒಂದು ಎಗ್ಲಿಗೆ ಎಂಕಲ್ ಗೋಪಾಲ ನನ್ನ ಅಂಗಡಿ ಕಿನ್ನಿಡಿ ಅಂಕಲ್ ಮೂಲೆ ಮಾತಾಡ್ತೀನಿ ಜಾಸ್ತಿ ಎಲ್ಲ ಹೋದನ್ನ ಎಂಕಲ್ನ ದಾದನ ಎಂಕಲ್ನ ಪೇಟೆ ಪೂರ ಚಪ್ಪೆ ಚಪ್ಪೆ ಆತನಪ್ಪ ಇಂಚಪ್ಪ ಕೊರೋನಾ ಬತ್ತಿ ಒಕ್ಕ ಇಂಚನೇನು ಬಂದಿರು ಮೇಲೆ ಪೂರ ಖಾಲಿ ಲೆಕ್ಕ ದುಂಬ ಎಂಕಲು ಕಿನ್ನೆಪ್ಪನಾಗ ಏನು ಎಂಜಾಯ್ಮೆಂಟ್ಸ್ ಇತ್ತು ಎತ್ತು ಜನ ಮಾತಾಡ್ತಿರು ಮತ್ತೆ ದಾಲ ಹೆಚ್ಚಿತ್ತೆ ಓ ರಾಮ ಒಂದೇ ಕಾಲ ಮಲ್ಲ ಮರ ಇಲ್ಲದೆ ಎದುರುದ ಗಟ್ಟಿತ್ತೆ ಅದು ಮುಲ್ಪ ಪಿರಾವು ಒಂಜಿ ಮರ ಇತ್ತುಂಡು ಅವು ಮಗುರುದು ಯಾನೇನು ಇಲ್ಲಾರ್ದು ಪಿದಾಯ್ ಬರ್ತೀನಿ ಒಂದೇ ರೇನ್ ಕೊಡ್ತೆ ತೊಂಡ್ರೆಗ ಆಂಡ ಏಪ ಪಾಡ್ವೆ ಗೊತ್ತುಚ್ಚಿ ಯಾನ್ ಪಾಡ್ನ ಟೈಮಿಗೆ ಮಾತ್ರ ಮರಿಯಲ್ಲ ಖರೀದಿಚ್ಚಿಂಡ ಯಾವು ಎಂಕಲ್ ಅಂಗಡಿ ಪೋಯಿ ನಿಂದಿದೆ ತೊಂದ್ರೆಗಿಂದ ಬರ್ಸಾಗ ರೀಲ್ಸ್ ಮಲ್ಪರೆ ಬೋಡಪ್ಪ ತೈಕ್ ಸೊ ಒಂದಿತ್ತೆ ನಾನು ಮಧ್ಯಾಹ್ನದ ಮನಸ್ಸು ಮಾಡ್ತಿದ್ದು ನಾನು ಏನು ಪಿದಾಡು ನಾನು ಸೊ ಮಾಮಿನೆಲ್ಲ ಪೋಯಿಂದಿಲ್ಲ ಚಿಕನ್ ತಿಂದು ಬೋರ್ ಆದಿತ್ತೆ ಬೇಳೆ ಸಾರ್ಪಾರ್ದು ಉನ್ನೊಂದು ಬಾಯ್ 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 After long time meet for you. Yes. Best of luck. Okay, thank you. Bye. Bye. See you. ತುಲೆ ಗೈಸ್ ಅಂದೇನಾಗತ್ತೆ ನಿಕ್ಲಿಗೆ ಜೀರ್ಸಲೆ ಮುಂಚೆ ಪಾನ್ಪ ಇಂಕಲ್ ಮುಲ್ಪ ನಿಕ್ಲಿ ಏನು ಅನ್ಪಾರ ಇಂಕ ಗೊತ್ತಿಚ್ಚು ನಿಕಲ್ನ ಸೈಡ್ ಮತ್ತ ಒಂದು ಗಂಜಿಗೆ ಪಾಡ್ದು ಮೊಸರು ಪಾಡ್ದು ಏನ ಶೋಕ್ ಮಂತದ್ದು ಪ್ರಿಂಚಿದು ಉನ್ನಸ್ ಮಂತಂಡ ಅವಿರ್ದು ಭಾರಿ ಎಡ್ಡೆನ ಧವಾಲ ಹೆಚ್ಚಿಂದೆ ಮಾತ್ರ ಮಸ್ತ್ ಖಾರ ಆಯ್ಪನ್ ಹೆವಿ ಖಾರ ಗೈಸ್ ಒಂದೇ ಗೊತ್ತುಂಡ ಕೊಕ್ಕೆ ತುಂಡಯ್ಯ ಉಂಡು ಎಂಕಲಿಟ್ಟ ಬೈದಿನಿ ಟಚ್ ಅಂತಲೇ ಒಳ್ಳೆದು ತೋಜಂದಿಂದ ಅಮ್ಮ ಅಂತಲೇ ಇದೆ ಎಂಕಲು ಕೊಯ್ಯಾರೆ ಬರ್ತಿದ್ದೀನಿ ಪೇರಲೇ ತಿಂತೀನಿ ಅಮ್ಮ
పెద్దవతుంది నేను గిడుపుని పందేండి తినచ్చు అవు పేరలు తినరేగు ಬರ್ತದೆ ಯಾವ್ತರ ಪ್ರಪ್ಪ ಪೇರಲೆ ಕೊಯ್ತು ಜಿಂಜವನ್ಮೆ ಗಂಟೆ ಅಣ್ಣ ನೆಂಕಿತ್ತ ಪಿದ್ದಾಡೋಡು ಅಂಚನೆ ಬಸ್ಸ ಬರ್ತಿದ ಹಾಕೊಂಡು ತೂಯೆ ಕೊಯ್ತು ಅಮ್ಮ ಒಂದು ಸೊಟ್ಟೆ ಕನಕ ಕೊಡ್ತೇರು ಭಾರಿ ಸೊಟ್ಟು ಹೌದು ಅದನ್ನು ತಿನ್ಸಿನಮ್ಮ ಒಂದು ಏನು ತಿನ್ನಿಸಿತ್ತು ಚಾರಂತ ಇದು ಪೇರಳೆ ಎಂಕ ಪೇರಳೆ ಪಂಡ ಮತ್ತೆ ಇಷ್ಟ ಇಟ್ಲಿಗ್ಲೆ ಇಷ್ಟನ ಪಂದ್ಲೆ ಆ ದೆಕ್ಕದ ಜಿಂಜ ನೋಡ ತಮ್ಮ ಅವರ ಕುಡೋರ ದೆಕ್ಕದಲ್ಲಿ ತೊಟ್ಟೆ ಅನ್ನ ಇಂಕ ಕೆಸರು ಬಂದ ನರ ಅಲ್ಲ ನೀ ಪದವಾರಕ നല്ല പേരല്ലേ ಏನಿಂಚಲಾಗಿದೆ ಕೊಯ್ಯೋದ ಇನ್ನೇ ಕೊಯ್ತೆ ಮಂಜನ ಮಕ್ಕಳು ನೋಡ್ಬಾರ್ದಿತ್ತು ಯಾರು ಉದ್ದ ಅದೇ ಅಂಚೆ ಹೆಂಗೆ ಎಕ್ಕೊಂಡಿತ್ತು ಎನ್ನಾತ ಮಲ್ಲ ಉಂಟು ಪಾಪ ಪೆಟ್ಟಾಂಡಿ ಎನ್ನ ಗುರ್ತಾದು ಒಂದು ಎನ್ನ ಬೆಟ್ಟದ್ದು ಬಲ್ಲಿ ಒಂದು ಕೊಕ್ಕೆ ಗಟ್ಟಿ ಉಂಡು ಮಸ್ತ್ ಗಟ್ಟಿ ಉಂಡು ಅವನೊಂದು ಪಕ್ಕಿ ತಿಂತು ಅವಳೊಂದು ಮಲ್ಲ ಬೇರಳ ಉಂಡು ಅವನ ಪಕ್ಕಿ ಉಂಡು ಸಿಕ್ಕುದು ಓಡ್ದುಂಡು ಎನ್ನ ಕಣ್ಣಿಗೆ ಓಡ್ದಿಲ್ಲ ಒಂದು ಸಾರ್ಥನೆ ಆಗ್ಬಿಟ್ಟು ಒಡೆ ಚಿಕ್ಕ ಓಡಿಲ್ಲ ಅಯ್ಯೋ ಎಮ್ಮ ಇದು ಒಯ್ಪಿಯಾ ಏನ మరి చిక్కడిని సరిగ్గా అయితే వెళ్ళిపోను అడిగి మెల్ల సిక్కు బేత ఏయ్ అలా అల్లే ఉంది ಒಂಜಿ ಪಡ್ಬಿಡ್ತು ಯಾವ ಈ ಖಾತೆಗೆ ಸೊ ಗೈಸ್ ಹೀಗೆ ಪೇರ್ಲಿದ ಕತೆ ಬರ್ಸ ಹಾಕೊಂಡು ನನ್ನ ಪೋಯಿ ಬರ ನಾ ಮೂಲು ಪೆಜ್ಜುನೇರು ಯಾನಿಕೆ ಒಂಜಿ ಕಡಿಕ್ ಪೇರ್ಲೆ ಕೊಯ್ತಾಂಡು ಇತ್ತ ಕುಡಂಜಿನ ಅನ್ನದಾದನೋ ಎನಿಕ್ಲಿಗೆ ತೋಚ್ಪಾವೆ ಚನಿಲ್ಲಲ್ಲ ಒಂದು ತೋಪ ಒಂದು ಗಿಡ ಏನದ ಗೊತ್ತಂದ್ರೆ ಕೋಕುದ ಗಿಡ ಒಂದು ಪರಂದು ನಿಕ್ಲಿಗೆ ತೊಪ್ಪವೆ ಅಂತಲೇ ಹಿಂಗೆ ನರಕ ಬಿಡ್ಬೋದು ಅಂದರೆ ಒಂದು ಕೋಕುದ ಕಿಂಜ ಕೋಕುದ ಒಂದು ಏನು ಅನ್ಪಿನಿ ಏನಪ್ಪ ಅನ್ಪಿನಮ್ಮ ಕೋಕುದ ಕೋಕು ಕಿಂಜ ಕೋಕು ನನ್ನವು ಕಿಂಜ ಪುಟ್ಟ ದಿನ ಆತೆ ಬುಲೆಯಾರೆ ಉಂಡು ಅಂತಲೇ ಮುತ್ತೋಚಿ ಎಂದೇ ಬಕ್ಕಂಜಿ ತೋಪುವೆ ಖಾಲಿ ಕೋಕು ಪಕ್ಕಿ ತಿಂದು ಹೋದನು ಮುಲೈಡ್ ತಾಳು ಚನಿಲು ತಿಂತುದು ಪರಂದಾತಿನ ಅವು ಕಾಯಮ್ಮ
ಅದೇ ಮೂಲಂಜಿ ಕಾಯಿಂದು ಒಂದೊಂಜಿ ಇಂಚಿಡು ತೂನಗದಲೆ ಭಾರಿ ಶೋಕು ತೋಜುಂಡು ಇಂಚ ಬತ್ತದು ತೂಪ ನಿಕ್ಲಿಗೆ ತೋಪಾಗ ಅಂದು ಪೂರ ಉಳ್ಳಾಡ್ದು ಆಲೇಜಿಗೆ ಓಳೆ ಖಾಲಿ ಮನತು ದೀತುಂಡು ಪೂರ ಪಕ್ಕಿಲು ಹೆಂಗೆ ಗೊತ್ತಜ್ಜಿ ನಾನು ಫಸ್ಟ್ ಟೈಮ್ ಮುಂದೆ ತೊಲಾಯಿ ಬರ್ತೀನಿ ಇಂಚ ಬತ್ತ ತೂನಗಂಡೆ ಪೂರ ಒಂದು ಕೋಕುಗೆ ದಾದಾತನ ಗೊತ್ತಜ್ಜಿ ಪೂರ ಹಾಳಾತುಂಡು ಇಂಚನೆ ಫಸ್ಟ್ ಟೈಮ್ ಬರ್ತೀನಿ ತೋಟದು ಆ ಇಂಚನೆ ಹೆಂಗೆ ಬರ್ಸಲ್ಲ ತಿಕ್ಕೊಂಡು ಗೈಸ್ ಬರ್ಸ ಬರೋದೊಂದು ಹಿಂದೆ ಪೂರ ಹಾಳಾತು ಮೋಸ್ಟ್ಲಿ ಬರ್ಸಾಗ ಅಂದು ಅಂದರೆ ಒಂದೇಟು ಪೂರತ್ತಲೇ ಏತು ಕೋಕು ಹಾಳಾದು ಪೋತು ಒಂದು ಎತ್ತಲೇ ನಮ್ಮ ಮಂಡ್ಯದ ನಿಕ್ಕಿಲ್ಲ ಅಂಚನೆ ಅಂದರೆ ಆ ಪೂರ ಹಾಳಾತಿನ ಅಮ್ಮಕ್ಕೂ ಗೊತ್ತಿಲ್ಲೇರು ಬೇಗ ಬಲ್ಲ ಅಂದು ಸೊ ಯಾನಿ ತೆಪ್ಪಿದಾಗ ಬಾಯ್ ಒಂದು ತೋಟದಲ್ಲ ನಮನ ಹತ್ತು ಆಂಡ ಇಂಕ್ ಪೇರಳೆ ಬೋಡಿತ್ತು ಅಂಚ ಕೊಯ್ಯರೆ ಪಂದದು ಬರಿತೆಗಲ್ನ ಇಲ್ಲದಕ್ಕಲ್ನ ತೋಟಕ್ಕೆ ಬತ್ತೆ ಅವಲೆ ಯಾನು ಒಂದು ಮಾತ ತೂಯೆ ಕೋಕು ಅಂತ ಅಂಚ ನಿಕ್ಲಿಗ್ಲ ತೋಚ್ಪಾಗ ಪಂದಿಲ್ಲ ತಾತೆ ನೆನೆಡು ಬಂದು ಮಸ್ತ್ ಆಸೆತನು ಅಮ್ಮ ನೆನೆಯರೆ ಬಿಡು ಅಂದಿದ್ದೆ ಫೈನಲಿ ಯಾನಿ ನಿಪ್ಪಿದಡ್ ನಾನಿ ನೆನೆಯೊಂದು ಒಂದಿಲ್ಲ ಇಲ್ಲಾಗ ಫೋನ್ ನಿಲ್ಕೆ ಬರ್ಸ ಫೋನ್ ಚಂಡಿ ಆತನ ಐಫೋನ್ ಅಂತೂ ಹತ್ತು ಫೋನ್ ಹಾಳಾದ ಪಕ್ಕ ಗುಜರಿಗೆ ಮಾಡೋಣ ಎಂತ ಬರ್ಸೋದಿಲ್ಲೇ ಅದೇ ನಾನು ಬಿಡ್ಬೇಕಿತ್ತಲ್ಲ ಆಯ್ತು ಅಡುಗೆ ಅಲ್ಲ ಶಲ್ಯ ಬಾಯ್ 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 ಲಕ್ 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 ಏನಂದ್ಬಿಟ್ರೆ ಬೈದೆ ಮಗಳ ರಚನೆ ನನ್ನ ಬಿಟ್ರೆ ಬೈದೆ ಗೈಸ್ ಇನ್ನ ಬಸ್ ಅವಳು ತಗೊಂಡು ಸೊ ಒಂದು ರೀತಿಯನ್ನ ಸ್ಪೆಷಲ್ ಡೇ ಏನಿತ್ತ ಈ ಡೇಗೆ ನಾನು ಏನ ವ್ಲಾಗನ್ನು ಎಂಡ್ ಮಾಡ್ತಂದಿರ್ಲೆ ಬಾಯ್ ನಿಕ್ಲಿಗೆ ಸಿಕ್ವೆ ನೆಕ್ಸ್ಟ್ ದ ವಿಡಿಯೋ ಡ್ಯಾನು